ಹಾಯ್ ಫ್ರೆಂಡ್ಸ್, ಫುಡ್ ಆಫ್ ದ ಡೇ ಚಾನಲ್ ದ ಮಾತಾ ವ್ಯೂವರ್ಸ್ ನಕ್ಲಿಗ್ಲ ನಮಸ್ಕಾರ. ಇನಿ ನಮ್ಮ ಸ್ಪೆಷಲ್ ರೆಸಿಪಿ ಪೊಟೆಟೊ ಬೋಂಡಾ. ಪೊಟೆಟೊ ಬೋಂಡಾ ಮಲ್ಪೆರೆ ಬೋಡೈನ ಐಟಮ್ಸ್: ಬಾಯ್ಲ್ಡ್ ಪೊಟೆಟೊ, ಕಟ್ ಮಾಡಿದ ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಬೇವು ಸೊಪ್ಪು, ಶುಂಠಿ, ಕಾಯಿ ಮುಂಚಿ, ಉರ್ದುದ ಬೇಳೆ. ಫಸ್ಟ್ಗೆ ಬಾಯ್ಲ್ಡ್ ಪೊಟೆಟೊನು ಸ್ಮ್ಯಾಶ್ ಮಾಲ್ಪೊಡು. ಶೋಕುಡೆ ಸ್ಮ್ಯಾಶ್ ಮಾಲ್ಪೊಡು. ಎಡ್ಡೆ ಸ್ಮ್ಯಾಶ್ ಅಂಡ್ ತುಲೆ. ನನ ಒಂಜಿ ಬಾನುಲೆಡ್ ಚೂರು ಎಣ್ಣೆ ಬೆಚ್ಚಾಯರೆ ದೀಕ. ಎಣ್ಣೆ ಕೊದಿನಗ ಉರ್ದುದ ಬೇಳೆ ಪಾಡುಗ. ಬೇವು ಸೊಪ್ಪು, ಕಾಯಿ ಮುಂಚಿ ಕಟ್ ಮಾಡ್ದನ ಪಾಡ್ಗ, ಕಟ್ ಮಾಡ್ದನ ಶುಂಠಿ, ಕಟ್ ಮಾಡ್ದನ ನೀರುಳ್ಳಿ ಪಾಡ್ದು ಮಿಕ್ಸ್ ಮಾಲ್ಪೊಡು. ಚೂರು ಉಪ್ಪುಲ ಮಂಜಲ್ದ ಪೊಡಿ ಪಾಡುಡು. ನನನೆಕ್ ಸ್ಮ್ಯಾಶ್ ಮಾಲ್ದಿನ ಪೊಟೆಟೊ ಪಾಡ್ದು ಮಿಕ್ಸ್ ಮಾಲ್ಪೊಡು. ಕೊತ್ತಂಬರಿದ ಸೊಪ್ಪು ಪಾಡುಡು. ಇಂದು ರೆಡಿ ಆಂಡಿ ನನ ಗ್ಯಾಸ್ ಆಫ್ ಮಾಲ್ಪುಗ. ಚೂರು ಬೆಚ್ಚ ಅರಪಡು. ನನ ಒಂಜಿ ಬೌಲ್ಗೆ ತೊಂದು ಐಕ್ ಕಡ್ಲೆ ಪೊಡಿ, ಅರಿದ ಪೊಡಿ, ಮುಂಚಿದ ಪೊಡಿ, ಜೀರಿಗೆ ಪಾಡ್ದು ಮಿಕ್ಸ್ ಮಾಲ್ಪೊಡು.
ಚೂರು ಉಪ್ಪು ಬಾಡ್ದು ಮಿಕ್ಸ್ ಮಲ್ಪೊಡು. ನನ ಚೂರು ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ದ ವಿಡಿಯೋಸ್ ಮಾತ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಲ ಮಲ್ಪುಲೆ. ಬೊಕ್ಕ ಫುಡ್ ಆಫ್ ದ ಡೇ ಚಾನೆಲ್ ಇಡೆಮೊಟ್ಟ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತೇನೆ ಈ ವಿಡಿಯೋದ ತೀರ್ಥ ತೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ದದು ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲೆ. ಪೇಸ್ಟ್ ರೆಡಿ ಆಂಡ್ ಪೊಟೇಟೊ ಸ್ಮ್ಯಾಶ್ ಮಲ್ದು ನಾವು ಚೂರು ಬೆಚ್ಚ ಅರತ್ತಂದು ನಾನ ಒಂದೇನು ಉಂಡೆ ಮಲ್ಪೊಡು. ಸಾಧಾರಣ ಚಪಾತಿದ ಉಂಡೆದಾದ ಮಲ್ಲ ಇತ್ತಂಡ ಯಾವು. ಒಂಜಿ ರೆಡಿ ಆಂಡ್ ಇಂಚನೆ ಮಾತ್ತ ಪೊಟೇಟೊಲ ಉಂಡೆ ಮಲ್ಪುಗ. ಉಂಡೆ ರೆಡಿ ಆಂಡ್ ನನ್ನ ಆಯಿಲ್ ಬೆಚ್ಚ ರೆದಿಯೋಡು. ಈ ಉಂಡೆನು ನಾನ ಇತ್ತೆ ಮಲ್ತಿನಂಚಿನ ಕಟ್ಲೆ ಪುಡಿತ ಪೇಸ್ಟ್ ಫುಲ್ ಮುರ್ಕಾದು ಕೊದಿಯುನ ಎಣ್ಣೆಗೆ ಪಾಡುಡು. ಇಂಚನೆ ಮಾತಲ ಕಟ್ಲೆ ಪುಡಿತ ಪೇಸ್ಟ್ ಮುರ್ಕಾದು ಎಣ್ಣೆಗೆ ಪಾಡ್ಗ. ಒಂಜಿ 3 to 4 ಮಿನಿಟ್ಸ್ ಡೀಪ್ ಫ್ರೈ ಆವಡು. ಒನ್ ಸೈಡ್ ಫ್ರೈ ಆಂಡ್ ಮಗರ್ದು ಪಾಡ್ಗ. ನನ್ನ 3 ಮಿನಿಟ್ಸ್ ಪೊಟೇಟೊ ಬೋಂಡಾ ರೆಡಿ ಆಪುಂಡು. ಪೊಟೇಟೊ ಬೋಂಡಾ ರೆಡಿ. ನನ್ನ ಗೆಪ್ಪುಗ ಇಂಚನೆ ಮಾತಲ ಪಾಡ್ಗ. ಪೊಟೇಟೊ ಬೋಂಡಾ ಮಸ್ತ್ ಟೇಸ್ಟ್ ಆಪುನಂಚಿನ ಒಂಜಿ ರೆಸಿಪಿ. ಇಂದು ಚಟ್ಟಿದೊಟ್ಟುಗು ತಿನ್ನಿರೆ ಮಸ್ತ್ ಟೇಸ್ಟ್. ತುಲೆ ಟೇಸ್ಟಿ ಪೊಟೇಟೊ ಬೋಂಡಾ ರೆಡಿ. ಫ್ರೆಂಡ್ಸ್, ಕೊಡೊಂಜಿ ವಿಡಿಯೋಡು ಹೊಸ ಒಂಜಿ ರೆಸಿಪಿ ಅದು ತಿಕ್ಕಗ ಆಡಿಮುಟ್ಟ ಮತ್ತೆ ರೆಗ್ಲ ಬಾಯ್.